ಸುರುಕಾದ ವೇದಿಕೆ ಎದುರುಪುನ ಗುರುಕುಳು ಮಾತಾರಿಲ್ಲ ತಲೆ ತಗದು ಸೊಲ್ಮೆನ್ಸ್ ಅಂತ ಒಂದಿಲ್ಲ ನಿಖಲ್ ನಸ್ರದ್ ಯಾನು ಒಪ್ಪುನು ಯಾನು ಒಂದು ಮೈಕ್ ಪತ್ತರ ಮೇನ್ ರೀಸನ್ ಮೈಮ್ ಬ್ರಾಹ್ಮದಾಸ್ ಸರ್ ಆ ರೀಸನ್ ಖಂಡಿತವಾದ್ಲ ಯಾನ್ ಆಂಕರಿಂಗ್ ಪನ್ಪಿನ ಲೋಕ ಬೈದ್ವಯ ಎಂಕ್ ಆಂಕರಿಂಗ್ ಯಾನ್ ಕಾಲ ಡ್ಯಾನ್ಸ್ ಇತ್ತೀನಿ ಡ್ಯಾನ್ಸ್ ಮಾತ್ರ ಮಂತ್ ಹೋಗ್ತೀನಿ ಬಾಯ್ಡ್ ಒಂಜಿ ಶಬ್ದಲ್ಲ ಬರೋದಿತ್ತಿಸಿ ಪಾತ್ರ ರ್ಯಾಪ್ ಉಂಡು ನಿನ್ನಡ ಮಲ್ಪ ರ್ಯಾಪ್ ಉಂಡು ಪನ್ಪಿನ ಒಂಜಿ ಉಮೇದ್ ಕೋರ್ನಿ ಯಾರು ಪ್ರೋತ್ಸಾಹ ಕೋರ್ನಿ ಯಾರು ಅರ್ನಸ್ರತ್ ಯಾನ್ ಇತೋರ್ತಿ ಯಾನ್ ಏನೋ ಬರೋ ಶೋಸ್ ಮಲ್ದ ಆಂಕರಿಂಗ್ ಇಟ್ ಇಸ್ ಜಸ್ಟ್ ಬಿಕಾಸ್ ಆಫ್ ಇಟ್ ಐ ಥಿಂಕ್ ಮನುಷ್ಯನಿಗೆ ಅತಿ ಹೆಚ್ಚು ದುಃಖ ಆಗೋದಕ್ಕೂ ಅತಿ ಹೆಚ್ಚು ಸಂತೋಷ ಆಗೋದಕ್ಕೂ ಪ್ರೀತಿನೇ ಕಾರಣ ಆಗಿರುತ್ತೆ ಅನ್ಸುತ್ತೆ. ఒక మస్తు న్యాచురల్ యాక్టర్ అంచెంచి ఎవరు బండారు మస్తు స్ట్రాంగెస్ట్ యాక్టర్ వినీత్ ఇంక బా మస్తు ఏమల్ల ఫ్యాన్ యాక్చువల్లీ వినీత్ನ ಸೆಲೆಬ್ರಿಟಿ ಇರಿ ಯಾನ್ ಆಂಕರ್ ಪ್ಲೀಸ್ ಆ ತಾಂಡಲ ಅವು ಪನ್ಪಿನ ವಿಷಯ ಮಾತೆರ್ಲ ಜೋರಾಯಿನ ತಾಟಿ ಪೊಟ್ಟರು ದಯದು ಇದು ಪರ್ಸನಲಿ ಯಾನ್ಲ ಮಲ್ಲ ಫ್ಯಾನ್ ತುಳು ಇಂಡಸ್ಟ್ರಿಡ್ ರಡ್ ಜಂತ ಒಂಜಿ ವಿನೀತ್ ಇರ್ ಪಾರ್ಟ್ 2 ಮಲ್ಪೋರ ಅಂದ್ ಮದ್ಮೆ ಎಲ್ಲ ಅಂಜಿ ಏ ಅಂಚನೆ ಈ ಮದ್ಮೆನ ಆಪಿಜ ಇರೆಗ್ ಮದ್ಮೆ ಆತದ ಮಿ ಫುಲ್ ಕನ್ಫ್ಯೂಷನ್ ಬೊಕೊಂಜಿ ಅರ್ಜುನ್ ಕಾಬಿ ಈಗ ಪುರ್ಸೊತ್ತಿತ್ತಲ್ಲ ಭಯ್ಯ ನಾ ಎಮ್ಮಿ ಪಾವು ಅವು ಬರ್ತೀಯ ಮಿ ಪೆ ಯಬ್ಬಾ ಒಂದೇನು ಏರಪ್ಪ ತೋಪನು ತೂತೆ ಸರಿ ಮಾತೆರೆಗ್ಲ ಆಲ್ ದಿ ಬೆಸ್ಟ್ ಅಂಡ್ ಮುಲ್ತುರ್ದೆ ವೇದಿಕೆ ಪುನಂಚನೆಯನ್ನ ಗುರುಕುಲು ದೇವದಾಸ್ ಕಾಪಿಕಾಡ್ ಸರ್ ಕೊಡೊಂದು ಸರಿಯಾನ ನಮಸ್ಕಾರ ಪುನಂದಲ್ಲ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ವೆರಿ ಮಚ್.